ಮಸ್ತ್ ಜನ ಜಾಯಿನ್ ಆವ ಇರೋದು ಆ್ಯಪ ನೈಟ್ ಆಲ್ಮೋಸ್ಟ್ ಮಾತೆಲ್ಲ ಜಾಯಿನ್ ಆದಿತ್ತೇರು ತು ಕನೆಕ್ಟ್ ಒಂಜಿ ಬರ್ಕ ಬಂದು ಬತ್ತೆ ಒಕ್ಕಡೆ ಟೈಮ್ ಪಾಸ್ ಎನ್ನೊಟ್ಟಿಗೆ ನಮ್ಮ ಮಗಲ್ಲ ಉಲ್ಲ ಲಚ್ಚು ಮುಲ್ಪ ಒಂಚೂರು ಲೂಟಿ ಮಲ್ತೊಂದುಲ್ಲಾಲು ಅಲ್ಲೇನು ತೋಚ ಬೆನಕ್ಲಿಕ್ಕೆ ಬೇಗ ಬೇಗ ಬಲೆ ಅಲ್ಪ ಇತ್ತು ನಕ್ಲಿ ಮುಲ್ಲ ಎಪ್ಪುನು ಆಂಡಲ ಒಂಜಿ ತುಕಾನ್ ಲೈವ್ ಬತ್ತೆ ಮಸ್ತ್ ಸಮಯ ಉಂಡು ಈ ಚಾನಲ್ ಲೈವ್ಗೆ ಬರಂದೆ ತುಕ ಎತ್ತು ಚಾನಲ್ ತುಕ 10 ಜನ ಜಾಯಿನ್ ಆಡಲ್ಲ ಯಾವ ಖುಷಿ ಓಡ್ಚೊಂಜಿ 2 ಜನ ಜಾಯಿನ್ ಆಡಲ್ಲ ಖುಷಿ ಬೊಕ್ಕ ಇಂಜ ಗೊತ್ತುಂಡೆ ಯೂಟ್ಯೂಬ್ದ ಪ್ರಾಬ್ಲಮ್ ಅದಾಯ್ತಾ ಗೊತ್ತುಜಿ ನೋಟಿಫಿಕೇಶನ್ ಪೋಪುನೆ ಇಜ್ಜಿ ಮಸ್ತ್ ಜನ ಬಂದ್ಪೇರು ಇಂಕ್ಲಿಗೆ ಮನದನಿ ನೋಟಿಫಿಕೇಶನ್ ಬರ್ಪುನ್ ಬಂದು ದಾದ ಪಂದೆ ಗೊತ್ತಾಪುಜಿ ಒಂಜಿ ಜಾಯಿನ್ ಆಯ್ರು ಏರು ಕಮೆಂಟ್ ಪಾಡ್ಲೆ ಶೆಕೆ ಆಪುಂಡಲ ಅರ್ಚನಾ ಹಲೋ ನಮ್ಮರ ಡೇ ಜನ ನಾಂದು ಪತ್ತಿರ್ಗ ಶಾಂತ ಪೂಜಾರಿ ಶಾಂತ ಪ್ರವೀಣ್ ಪೂಲ್ಯ ಓಕೆ ಸಾರಿ ಹಲೋ ಸಂದೇಶ್ ಹಲೋ ಇಂಚಲ್ಲ ಓಕೆ 3 ಜನ ಬತ್ತನಲ್ಲ ಅಲ್ಪತುಲ ಓಕೆ ಇಜ್ಜಿ ಅಕ್ಕ ಬತ್ತೇರು ಮಾತಾ ಓಕೆ ಲಚ್ಚು ನಿಮ್ಮೂಲು ಮೂಲ್ತುಲಿ ನಿಮ್ಮೂಲು ತುಲೆಗೆ ಹೊರ ಬತ್ತದ ಹಾಯ್ ಮಂತು ಪೊಲಿ ಒಕ್ಕ ಗುಬ್ಬಲಿ ಹಾಯ್ ಪಲ್ಲೆ ಹಾಯ್ ನನ್ನ ಕುಚ್ಚಿ ಆಲಂತೂ ಬ್ಯುಸಿ ಇಲ್ಲಲ್ಲವೇ ಆಲು ಇತ್ತ ಅಮ್ಮ ಬತ್ತ ನೆರ್ಪೇರು ಅಮ್ಮನ ಮಿಷಿನ್ದ ನೂಲು ಮಾತಾ ಲಗಡಿದೆತ್ತೊಂದುಲ್ಲ ಅಂದೆ ಮಿಷಿನ್ದ ನೂಲು ಪೂರ ಪತ್ತೊಂದು ಲಗಡಿದೆತ್ತೊಂದುಲ್ಲ ಓಕೆ ಹಲೋ ಲಚ್ಚಿನ ಕಡೆ ಇರ್ದು ಹಲೋ ಅವೇ ಅಲ್ಲಿ ಕೇನ ಆಯ್ಲು ಲೈವ್ ಹುಡುಕೇನು ಚಾಲು ಒಕ್ಕಡೆ ಇಂಚನೆ ಲೈವ್ ಬತ್ತೀನಿ ದಾಲ ವಿಷಯ ಇಜ್ಜಿ ನಿಕ್ಲೆ ದಾಲ ವಿಷಯ ಇತ್ತಿನ ಪಾತಿರ್ಲೆ ಬೊಕ್ಕ ಮನಸಂಡ ದಾದ ಕಚ್ಪು ನಿಕ್ಲೆಗ್ ದಾಲ ಸ್ಪೆಷಲ್ ಇತ್ತನೆ ಇನಿ ಸಂಡೆ ಅತೆ ಬೊಕ್ಕ ಫಂಕ್ಷನ್ಸ್ ಪೂರ ಮಸ್ತ್ ಅದ ಇನ್ನಿಲ್ಲ ಮಸ್ತ್ ಫಂಕ್ಷನ್ಸ್ ಬಾ ಒಂಜಿ ಕಡೆ ಟು ಮಿಲ್ಲ ಕಾಟ ಬಾಲೆ ಜೆಪ್ಪು ಜಲ ಲೇಟ್ ಆಪುನ ಇದು ಕೊಡ್ದು ಜೆಪ್ಪು ಹೊಡಿತನು ಮನನೆಲ್ಲ ಜಿತ್ತಿಜಲು ಅವರಂಚನೆ ಜೆಪ್ಪು ಜಲ್ ಬೇಗ ಮ್ಯಾಚ್ ಆಗುಂದುಂಡು ಅಕ್ಕ ಅಂದು ಅಂಚನೆ ಏರ್ಲ ಇಜ್ಜೆರಿನಿ ತುಳು ವ್ಲಾಗ್ ಪಲ್ಲೆ ಎಲ್ಲೆ ಪ್ರೋಗ್ರಾಮ್ದ ಪಂಡ ಅರ್ಥ ಆಯ್ತು ತುಳು ಎಲ್ಲದ ಪ್ರೋಗ್ರಾಮ್ ತುಳುಟು ಮಲ್ಪೊಡುಂದ ತುಳುಟು ಎಲ್ಲಗೆ ಒಂಜಿ ಕಂಟೆಂಟ್ ಉಂಡು ಅಮ್ಮ ಒಂಜಿ ಮರ್ದದ ಬಗ್ಗೆ ಪಂತೇರು ಒಂಜಿ 2 ನಿಮಿಷದ ವಿಡಿಯೋ ಉಂಡು ಅವೇನು ಪಾಡೋಡು ಪಂದುಲ್ಲೆ ಅಂಚ ಒಂಜಿ ಎಡ್ಡೆ ಮರ್ದು ಪಂತೇರು ಕುಜಲ್ಗೆ ಸಂಬಂಧಪಟ್ಟನ ತರೆಕ್ ಸಂಬಂಧಪಟ್ಟನ ಕುಜಲ್ಗ ತರೆಕ್ ಸಂಬಂಧಪಟ್ಟನ ಒಂಜಿ ಮರ್ದದ ಪಂತೇರು ಸೊ ಅವೇನು ಎಲ್ಲೆ ಪಾಡ್ವೇನು ತುಳುಟು ಇದ್ರೆ ಎಕ್ಕೆ ಬರೋದು ಡಾಲ್ ಇದ್ರೆ ಅಂತ ನಿಜ್ಜಲ್ ಅಲ್ಲಿ ಮುಲ್ಪ ಅಡಿಕ್ತೆ ಪೂರ ತಿರ್ತು ಪಾಡ್ನೆ ನಮ್ಮ ಸರಿ ಇಂಕ್ ಬತ್ತ ನೆರ್ಪೇರು ಆತ ಲೂಟಿ ಬಂತಂದಲ್ಲ ಅತ್ತ ಅಕ್ಕ ಇತ್ತೆಲ್ಲ ಇವುಡು ಪಲ್ನೆ ಎಲ್ಲೆ ಪ್ರೋಗ್ರಾಮ್ದ ಅಂಚನ ಅವೇ ಎಲ್ಲೆ ಪ್ರೋಗ್ರಾಮು ಬಯ್ಯಗ್ ಎಂಕ್ ಟೈಮ್ ಕೊಡ್ತನು ಮೂಜಿ ಇರುವರ್ದು ಮೂಜಿ ಐವ ಮುಟ್ಟ ಟೈಮ್ ಕೊಡ್ತೇರು ಪಾತರ್ರೆ ಆತ ಪೂರ ಪಾತರ್ರೆ ಹೆಂಗೆ ಗೊತ್ತಿಜ್ಜಿ ಸತ್ಯ ಅಲ್ಲ ಇಂಗ್ಲೀಷ್ ಅಡಿಗೆ ಅನ್ಪೋದು ಕನ್ನಡಡೆ ಪಾತೇರ್ವೆ ತುಕ್ಕದಾಯ್ತಾಪುನ್ ತುಕ್ಕ ಬುಕ್ ಎಂಚಿನ ವಿಮೆನ್ಸ್ ಡೇ ಸ್ಪೆಷಲ್ ಅಂಚಿನ ರಿಟೇಲ್ ಸೆಮಿನಾರ್ ಅಂದು ಇಂಕ್ ಟಾಪಿಕ್ ಉಪ್ಪುನು ಮೀಡಿಯಾ ಆ್ಯಂಡ್ ಎಂಟರ್ಟೈನ್ಮೆಂಟ್ ಈ ಒಂಜಿ ಟಾಪಿಕ್ ದ ಮಿತ್ತಕ್ ಪಾತೆರ್ರೆ ಉಪ್ಪುನು ದಾಯ್ತ ಪೂರ ಪಾತೆರ್ವೆ ಒಂಜಿ ಚೂರು ಪ್ರಿಪೇರ್ ಆತಿಜ್ಜಿ ಬುಕ್ಕೆಂಚಿನ ಆತಿ 2 ಗಂಟೆಗೆ ಎತ್ತರ ಪಂತೇರು ಮುಜಾರೆಕ್ ಉಪ್ಪುನು ಪ್ರೋಗ್ರಾಮ್ ಉಪ್ಪುನು ದಾದ ಆಪುನು ಪಂದು ಅಲ್ಪ ಬುಕ್ಕುಡು ಅಕ್ಕೆಲ್ಲ ಕಾಲೇಜ್ದ ವಿಮೆನ್ಸ್ ಡೇ ಸ್ಪೆಷಲ್ ಬುಕ್ ಉಂಡತೆ ಅವೆಟ್ ಆರ್ಟಿಕಲ್ ತೂದಿನ ಖುಷಿ ನಿಕ್ಲೆಗ್ ಎಲ್ಲೆ ಆರ್ಟಿಕಲ್ ಎಂಚ ಮಂತೇರು ನಿಕ್ಲೆಗ್ ಎಲ್ಲೆ ತೋಜ ಬ್ಯಾನ್ ಏನಂಡ ಉಂಡು ಆಲ್ರೆಡಿ ಬಟ್ ಐನ್ ರಿವೀಲ್ ಮನ್ಪುಲಕ್ ಇಜ್ಜಿಗೆ ಎಲ್ಲ ಅಕ್ಕಲೆ ರಿವೀಲ್ ಮನ್ಪುನಂಗೆ నేను ನೂಲು ಪೂರ ಹೋಯ್ತದ ವಾರಿಯಲ್ಲ ಹೆಲ್ಪ್ಗೆ DJ ಕೀರ್ತುಲ್ಲೇರು ಖಂಡಿತ ಪಾಪ ಆಯ್ನಿಡ್ದದ ಆಯ್ ನಾವು ಯಾನ್ ಬುಕ್ಕು ತೂತೆ ಓಕೆ ಬತ್ತೆ
ಪೂರ ಇತ್ತೀಜಲ್ ತುಯ್ಯನ್ ಕೊಲ್ಲೆಪ್ಪ ಪಂಡಿಜನ್ ಬಲ್ ಒಯ್ಪುನೆ ಇಂಕ್ರೆ ಎರಡೇನು ಮತ್ತೆ ವಸಂತೆಕ್ಕ. ಹಲೋ ದಿವ್ಯಾ ಇಂಚೊಲ್ಲಾರು ಆಲು ಈ ಓಡಿ ಬರ್ತನಲ್ಲ ಅಲ್ಲಿ ಪರ್ಪಲ್ಲ ಇನ್ ಪಾತೋಡು ಒಂದೇ ಮುಲ್ದಿಲೆ ಬಿತ್ತು ಅಯ್ಯ ಆ ಹಾ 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 ಓ ಒಂದೇ ಮುಲ್ದಲೆ ಆಲು ಉಲಿಪುನೆಟುಲ್ಲಾಲ್ ಬತ್ತೆಮ್ಮ ಬತ್ತೆ ಒಂಜಿ ಕೈಟಿತ್ತು ನಾ ಇಲ್ಲದೆ ತೊಂಡೇರು ನಾ ಪೊಡೆರ್ದು ಆನಮ್ಮ ಪೋಯ್ನಮ್ಮ ನಮ್ಮ ಉಗ್ಗೋನ್ಕನೆ ಅಲ್ಲಿ ತುಲೆ ಏರು ಐನು ಮುಟ್ಟೋಚಿಯಾ ಉಗ್ಗೋನ್ಕನೆ ಅಕ್ಲೆ ಬಾಯ್ ಮಂಪಲೆ ಪೋಯ್ನಮ್ಮ ಬಾಯ್ ಟಾಟಾ ಗುಡ್ ನೈಟ್ ಬಾಯ್ ಮಂಪಲೆ ಬಾಯ್ ಪಲ್ಲೆ ಬಾಯ್ ಪಂಡದು ಪಲ್ಲೆ ಒಬ್ಬೊಬ್ಬೊ ಅಲ್ಲಿಗೆ ಮುಲ್ಪ ಕೆಲ ಒಂಜಿ ತೋಜೊಂದು ಉಂಡು ಅವು ಪೂರ ಬೋಡಿಗೆಲಿಗೆ ಅಮ್ಮಮ್ಮ ಬಾಯ್ ಗುಡ್ ನೈಟ್ ಮಾತ್ರಿಗ್ಲ ನನ್ನ ತಿಕ್ಕಗ ಬಾಯ್ ಲಚ್ಚು ಮೆಲ್ಲ